ನಮಸ್ಕಾರ. ಈ ನಾಡದ ಭಗವತ್ ಭಕ್ತರೇ ಏನು ಗಣೇಶ್ ರೈ ಇನ್ನಿತ ಈ ಒಂಜಿ ಪುಣ್ಯ ದಿನೊಟ್ಟು ಈ ಪವಿತ್ರವಾಯಿನ ಕಾಪು ಮಾರಿಗುಡಿ ಕ್ಷೇತ್ರದ ಒಂಜಿ ಆವರಣ ಒಳ್ಳೆ ದೇವಿನ ಒಂಜಿ ದರ್ಶನ ಮಾಡ್ಕೊಂಡು ಭಾಗಿಯಾಗಿರ್ತದೆ. ಅಂಚನೆ ಈ ದೇವಸ್ಥಾನದ ಒಂಜಿ ಮುಖ್ಯಸ್ಥರಾಯನ ಜವಾಬ್ದಾರಿಯಿಂದ ತೊಂದ ಅಧ್ಯಕ್ಷರಾಯನ ಶ್ರೀ ಕೆ ವಾಸುದೇವ ಶೆಟ್ಟರು ನಮ್ಮ ಜೊತೆ ಉಳ್ಳೇರು. ನಮಕ್ ಇನಿ ನಮ್ಮ ವಿಶ್ವದಾದ್ಯಂತ ನೆಲೆಸಿನ ತುಳುವೇರು, ಕನ್ನಡಿಗರು, ಭಾರತೀಯರು ಏರು ಉಳ್ಳೇರು ಅದ್ರ ಮಾತಿರಲ್ಲ ಈ ಅಪ್ಪನ ಸೇವೆಗೆ ಬೋಡಾತ್ ಬತತ್ ಒಂಜಿ ತರೆಬಗ್ಗಾತ್ ಕೈ ಜೋಡ್ಸಾತ್ ಅದನ್ನ ಕೈ ತಾಯಿನ ಒಂಜಿ ಸೇವೆನ ಈ ಕ್ಷೇತ್ರಕ್ಕೆ ಸಲ್ಲಿಸಾಡೊಂದು ಏನು ಆ ಮಾತಿನ ಪರವಾಗಿ ಏನು ಕೇಳುತ್ತುಳ್ಳೆ. ಸರ್ವೇರಿಗೆ ಕಲ್ಯಾಣ ಮಾಡು, ಲೋಕ ಸಮಸ್ತ ಸುಖಿನೋ ಭವಂತು. ಸರ್ವ ಜನಗಳಿಗೆ ಕಾಪು ಮಾರಿಯಮ್ಮ ದೇವರಿನ ಅನುಗ್ರಹ ಸದಾ ಇಪ್ಪಾಡು ಬಂತು ಎನ್ನ ಪ್ರಾರ್ಥನೆಗಳು. ಈ ಕೈಪತ್ತಿನ ಈ ಕಾರ್ಯ ಯಶಸ್ವಿ ಆಡು ಮಾತರಿಗಳ ಆ ದೇವಿನ ಒಂದು ಅನುಗ್ರಹ ತಿಕ್ಕಡಂದು ಪ್ರಾರ್ಥನೆ ಮಾಡ್ತಾರೆ. ಜೈ ಹಿಂದ್, ಜೈ ತುಳುನಾಡು. ನಾನು ಕಾಪು ವಾಸುದೇವ ಶೆಟ್ಟಿ. ಕಾಪು ಹೊಸ ಮಾರಿಗುಡಿ ಮಾರಿ ಒಂಜಿ ಪೊರ್ಲುಡು ಜೀರ್ಣೋದ್ಧಾರವನ್ನುಂಡು. ಐತ ಜೀರ್ಣೋದ್ಧಾರ ಸಮಿತಿದ ಪಂಡ ಹೊಸ ಮಾರಿಗುಡಿ ಅಭಿವೃದ್ಧಿ ಸಮಿತಿ ಪಂಡ ಮಲ್ತದ ಐತ ಅಧ್ಯಕ್ಷ ಆದ ನಾನು ಕಾರ್ಯನಿರ್ವಹಿಸುವುದು. ಈ ಕಾಪು ಹೊಸ ಮಾರಿಗುಡಿ ಪಂಡ ಕಾಪು ಒಂಜಿ ಕ್ಷೇತ್ರೊಳಗೆ ಅಮ್ಮನ ಪೂತ ತೋಟ ಪಂಟಿಲಕ್ಕ ಅಮ್ಮ ಕಾತೊಂದು ಬೈದಿನ ಜಾಗು ಕಾಪು ಮೂಜಿ ಮಾರಿಗುಡಿ ಇತ್ತಿನ ಕ್ಷೇತ್ರ ಪಂಡಲ ಕಾಪು ಅಂಚಿನ ಕ್ಷೇತ್ರ ಭೇದವುಲ ಇದ್ದು ಎನ್ನ ನಂಬಿಕೆ. ಐಟ್ ಈ ಹೊಸ ಮಾರಿಗುಡಿ ಬಾರಿ ಒಂಜಿ ಅಜೀರ್ಣಾವಸ್ಥೆಗೆ ಬತ್ತಿನೇನು ಊರ್ದಗುಲು ಭಕ್ತರು ಸಮಿತಿ ಮಾತ ಸೇರ್ದು ಒಂದೊಂದು ಜೀರ್ಣೋದ್ಧಾರ ಮಲ್ಕೊಂಡು ಬಂದು ಎಂಗ್ಲೊಂಜಿ 2 ವರ್ಷ ಪಿರ ಪ್ರಾರಂಭ ಮಾಡ್ತಾರೆ. ಆ ಸಮಯಡೆ ಈ ಒಂಜಿ ರಾಷ್ಟ್ರೀಯ ಹೆದ್ದಾರಿ ಪಂಡ ಒಂದು ಹೆಚ್ಚಿನ ಅಂಶ ಕನ್ಯಾಕುಮಾರಿ ಹಿಡಿದು ಕಾಶ್ಮೀರ ಮಟ್ಟ ಓಪಿನ ಒಂಜಿ ರಾಷ್ಟ್ರೀಯ ಹೆದ್ದಾರಿಗೆ ತಾಗೊಂದಿತ್ತಿನ ಈ ದೇವಸ್ಥಾನ ರಾಷ್ಟ್ರೀಯ ಹೆದ್ದಾರಿ ಅಗಲೀಕರಣದ ಸಂದರ್ಭಗಳು ನೆತ್ತವಂತೆ ಜಾಗ ಹೆದ್ದಾರಿಗೆ ಹೋಗುದು. ಐಕಸ್ರ ಎಂಕುಲು ಆಲೋಚನೆ ಮಾಡ್ತಾ ಈ ಒಂಜಿ ದೇವಸ್ಥಾನ ಜೀರ್ಣೋದ್ಧಾರ ಮಲ್ಪನಾಂಡ మరి ಎಡ್ಡೆ ರೀತಿ ಮಲ್ಪಡು ಬಂದು ನೆಕ್ ಪಿರೌಡು ಜಾಗ್ಗೆ ತಂದು ಒಟ್ಟು ಇದು ಪೂಜಾರ ಎಕ್ಕಿರದ ಜಾಗಡ್ ಒಂಜಿ ಟೆಂಪಲ್ ಕಾಂಪ್ಲೆಕ್ಸ್ ಪಂಪಿನ ಒಂಜಿ ಮಾದರಿಡ್ ಈ ಹೊಸ ಮಾರಿಗುಡಿನ ನಿರ್ಮಾಣ ಮಲ್ಪರೆಗೆ ಪಿದಾಡು. ಈ ಒಂಜಿ ನಿರ್ಮಾಣವು ಅಮ್ಮನ ಈ ಭಕ್ತರು ಮೃತ ಭಕ್ತರು ಸುಮಾರು 100 ವರ್ಷದ ಇಂಚಿಲ ಇಡಗ ಮಾರಿ ಪೂಜೆ ಪಂಪಿನ ವಿಶೇಷ ಸೇವೆ ಕೊರೊಂದು ಗದ್ದುಗೆ ಪೂಜೆ ಮಾಡಿದ ಬತ್ತಿನ ಜನಕುಲಿನೇ ಇಡೀ ಕಾಪು ವಿಧಾನಸಭಾ ಕ್ಷೇತ್ರ ಅತ್ತಂದ ಬೇತೆ ಬೇತೆ ರಾಜ್ಯೋಡು ಒಕ್ಕ ಪರದೇಶೋಡು ಒಟ್ಟಾರೆ ಪಣದ ಪ್ರಪಂಚಾದ್ಯಂತ ಕಾಪುದ ಅಮ್ಮನ ಭಕ್ತರು ಐಕಸರಾದ ಎಂಗುಲು ವಿಶೇಷವಾದ ನಡಪುನ ಪ್ರತಿ ಅಂಗಾರ ಅಮ್ಮನ ದರ್ಶನ ಸೇವೆ ಆಪುಂಡು. ಆ ದರ್ಶನಡು ನಂಬಿದಿನ ಭಕ್ತರಿಗೆ ಅಮ್ಮ ಒಂಜಿ ನುಡಿ ಕೊರ್ಪೇರು. ಆ ನುಡಿದ ಪ್ರಕಾರ ಎಂಗುಲು ಜೀರ್ಣೋದ್ಧಾರ ಬಗ್ಗೆಲ್ಲ ಅಮ್ಮಡ
ಎಂಗುಲು ಕೀಣ್ಯದಾಗ ಈ ಒಂಜಿ ಪ್ರಥಮ ಹಂತಡು ನಮ್ಮ ಅಮ್ಮನ ಗರ್ಭಗುಡಿ ಉಚ್ಚಂಗಿ ದೇವಿನ ಗರ್ಭಗುಡಿ ಅಂಚನೆ ಸುತ್ತುಪೌಡಿ ಇಂಚಿನ ಮಲ್ಲ ಒಂಜಿ ಅವಲ ಹಿಲ್ಕಲ್ದ ಕೆಂಪು ಶಿಲೆಟ್ ನಿರ್ಮಾಣ ಮಲ್ಪುನ ಬಾರಿ ವಿಶೇಷವಾಯಿನ ಕಲ್ಲರ್ ತಯಾರು ಮಲ್ಪುನ ಒಂಜಿ ಪ್ರಥಮ ಹಂತದ 30 ಕೋಟಿದ ಕೆಲಸಕ್ಕೂ ಎಂಬುದು ಕೈಪಾಡದು ಅಮ್ಮಡ ಈ ದರ್ಶನೋಡು ಕೇಳಿದಾಗ ಅಮ್ಮನ ನುಡಿ ಆಯ್ತು ಒಂಜೆ ನೆಕ್ ಎನ್ನ ಭಕ್ತರು ಪ್ರಪಂಚಾದ್ಯಂತ ಇತ್ತಿನಗಲೆಂದು ಬರನಿ ನಡೆಗೆ ಇದೆ ಬರ್ಪವೆ ಹೆಂಗ್ ನೆಕ್ ಕೊರನಿನಗಡ ಕೊರ್ಪವೆ ಮಾಡ್ತಾನೆ ನುಡಿ ಆಗ್ತದೆ ಅವು 1916 ಡಿಸೆಂಬರ್ ಆಗ್ತದೆ ಅವಳ ಬೊಕ್ಕ ಎಂಕುಲು ಇದು ನೆಕ್ಕೊಂಜಿ ಶಿಲಾಸೇವೆ ಪಂಪಿನ ಕಾನ್ಸೆಪ್ಟ್ ಮಾಡ್ತದೆ ಅಮ್ಮನ ಈ ಶಿಲಾಮಯ ದೇಗುಲ ಪ್ರತಿ ಒಂಜಿ ಭಕ್ತರ್ನ ಶಿಲೆಲ ಬೂರೋಡು ಪಂಪಿನ ದೃಷ್ಟಿಡ್ ಒಂಜಿ ಶಿಲೆಗೆ ವರ್ಮಮುತ್ತ 90 ರೂಪಾಯಿ ಪಣ್ಣ ಪೂರಲ ವರ್ಮ ಪಣ್ಣ ನವದುರ್ಗೇರ್ನ ಪ್ರತೀಕವ ಈ ದೇವಸ್ಥಾನದ ವರ್ಮ ಸ್ಟೆಪ್ ಮಿತ್ತೊಂಬೋಡು ವರ್ಮ ಶಿಖರ ಈ ರೀತಿದ ಒಂದಿಟ್ಟು ವರ್ಮಮುತ್ತ 90 ರೂಪಾಯಿ ಒಂಜಿ ಶಿಲೆಗೆ ಅಂಚನೆ ವರ್ಮ ಶಿಲೆಗೆ ವರ್ಮ ಸಾವಿರದ ವರ್ಮಮುತ್ತ 90 ವರ್ಮ ಶಿಲಾ ಸೇವೆ ಬೊಕ್ಕ ಹೆಚ್ಚಿ ಕೊರ್ನಾಗಲ್ನ ಕುದರ್ನ ಒಂಜಿ ಪುಸ್ತಕ ಪ್ರಿಂಟ್ ಆಗುದು ಐಟ್ ಆಗಲ್ನ ಶಾಶ್ವತವಾದ ಆಗಲ್ನ ಕುದರ್ ಬರ್ತದೆ ಅಂಚನೆ 90 ಶಿಲಾ ಸೇವೆದ ಬಗ್ಗೆ 99,999 ರೂಪಾಯಿ ಕೊರ್ನಾಗಲ್ನ ಅಮ್ಮನ ಈ ದೇಗುಲದ ಒಟಾರೋಡು ಅಮೃತ ಶಿಲೆಟ್ ಕೆತ್ತವನ್ನು ಬಂದು ಎಂಗುಲು ಸಂಕಲ್ಪ ಮಲ್ತದೆ ಅಮ್ಮನ ನುಡಿಯಾಡು ಈ ಮಾತ ಒಂಜಿ ಕಾನ್ಸೆಪ್ಟ್ ಅನ್ನಗಳು ಪ್ರಚಾರ ಕೊಡ್ಲಿ ಏನ ಭಕ್ತರಿಗೆ ಮುಟ್ಟೋಡು ಸುದ್ದಿ ಇಲ್ಲಿ ಮುಟ್ಟುಲಕ್ಕ ಮಲ್ಪ್ಲೆ ಪಟ್ಟು ನುಡಿಯ ಐತ ಪ್ರಕಾರ ಎಂಗುಲು ಅದೋಡು ಪ್ರಚಾರ ಕೊರೋದು ಬಂದಾಗ ಈ ಕೋವಿಡ್ ಮಹಾಮಾರಿಡ ಸಲ ಒಂದು 2 ವರ್ಷ ಸ್ಥಗಿತ ಆಂಡಲ ಅಮ್ಮನ ನುಡಿ ಎಂಚಾತನ ಅಂಚನೆ ಎಂಗಲೆ ಗೊತ್ತಾಂದಿನ ಓಲಾಯ್ತಿನ ಭಕ್ತರು ಬರ್ತದೆ ಎಂಗಲೆ ಕನಸರು ಬರ್ತದೆ ಎಂಗಲೆ ಎಂಚಾಂಡು ಎಂಗಲೆ ಕೊರೋಡು ತಿಂದು ಪಣ್ಣದು ಕೊರೊಂದೊಳ್ಳೆ ದುಂಬುದ ದಿನೋಟ ಎಂಗುಲು ಮುಖ್ಯವಾದ ಅನಿವಾಸಿ ಭಾರತೀಯರನ್ನು ಎಂಗಲೆಗೆ ಅಗಲಿನ ಸಂಪರ್ಕ ಮಲ್ಪರೆಗೂ ಇತ್ತೇನೆ ಅನೇಕ ಕಡೆ ಹಿಡಿದು UAE ಹಿಡಿದು ಸರ್ವೋತ್ತಮ್ ಶೆಟ್ರು ಮಸ್ಕತ್ ಹಿಡಿದು ಶಶಿಧರ್ ಶೆಟ್ರು ಅಂಚನೆ ಕೆನಡಾ ಹಿಡಿದು ಬೇತೆ ವಿಜಯ್ ಶೆಟ್ಟಿ ಬೇತೆ ಮೋಹನ್ ಶೆಟ್ಟಿ ನಿಂಚ ಮಗುಲು ಇತ್ತೇನೆ ಎಂಗಲೆ ಪೂರ ಎಂಗಲೆ ಡಿಟೇಲ್ ಕೊರ್ಲೆ ಒಂದು ಎಂಗಲ್ನ ಅಮ್ಮನ ಈ ದಿವ್ಯ ದೇಗುಲಗೂ ಎಂಗಲ್ ಹಿಡಿದು ಮಸ್ತ್ ಸಹಾಯ ಮಲ್ಪ ಪಡ್ದಿನ ದೃಷ್ಟಿ ಕಾರ್ಯ ಪ್ರವೃತ್ತರಾತೆ ಆಂಡ ನಮ್ಮ ಸಮಿತಿ ದುಂಬುದ ದಿನದ ಮಾದ ಕಡೆ ಪೋರೆ ಉಂಡು ಈ ಒಂಜಿ ರೈಕಲ್ ವಿಡಿಯೋದ ಮುಖಾಂತರ ಯಾನ್ ಪಂಪಿನ್ ಪಂಡ ನಂಗೊಂಜಿ ಒಂದು ಸೌಭಾಗ್ಯ ಈ ಒಂಜಿ ಬೃಹತ್ ದೇಗುಲಗ ಶಿಲಾ ಸೇವೆದ ಮುಖಾಂತರ ಆರ್ಥಿಕವಾದ ಸಹಾಯ ಮಲ್ಪದ ನಮ್ಮ ಅಮ್ಮನ ಇಲ್ಲು ಕಟ್ನಾಗ ನಮ್ಮ ಎಂಚ ಜೋಕುಲು ಮಲ್ಪ ಅಂಚನೆ ನಮ್ಮ ಒಂದು ಇಡೀ ನಮ್ಮ ಭಗವದ್ಭಕ್ತರ್ನ ಅಪ್ಪೆನ ಈ ಭವ್ಯ ದೇಗುಲನ್ನು ಕಟ್ಟು ನೈಟ್ ನಮ್ಮ ಮಾತೆರ್ಮಲ ಈ ಶಿಲಾ ಸೇವೆ ಬರಡು ಪಂಪಿನ ಸಮಿತಿದ ಅಧ್ಯಕ್ಷ ಆದ ಎಂಗನ ಇಡೀ ಸಮಿತಿದ ಕೋರಿಕೆ ಮುಂದೊಂಜಿ ನಂಗೆ ಪುಣ್ಯ ಈ ದೇವಸ್ಥಾನ ದುಂಬುದ 500,000 ವರ್ಷವು ಒರಿಯುನಂಜಿನ ಚರಿತ್ರೆ ಬರ್ಪಿನಂಜಿನ ಶಿಲಾಮಯ ದೇಗುಲವಾದ ಮೂಡು ಬರುದು ಅಂಚಾದ ಭಕ್ತರು ಈ ಬಾರಿ ಒಂದೊಂಜಿ ಮಲ್ಲ ಪುಣ್ಯಕ್ಷೇತ್ರ ಆದ ಮೂಡು ಬರ್ಕೊಂಡು ದೇವಣ್ಣ ರಾಷ್ಟ್ರೀಯ ಹೆದ್ದಾರಿಗೆ ತಾಗದುಪ್ಪನ ಈ ದೇವಸ್ಥಾನವು ಆತೆ ಎಂಚ ನಮ್ಮ ತುಳುನಾಡು ನಾಗದೇವರಿಗೆ ಪೂಜೆ ಮಾಡಿದ ಐಕ ಪ್ರತಿಫಲ ಕೂಡ್ಲೆ ಇಮ್ಮಿಡಿಯೇಟ್ ತಿಕ್ಕೊಂಡು ಪಂಪಿಲಕ್ಕನೆ ಕಾಪು ಮಾರಿಯಮ್ಮಡ ಬತ್ತದ ನಡೆದು ಕೋಂಡ ಅಮ್ಮನ ವಾಕ್ಯ ಆನಂದಾಂಡ ಅಗುಲು ಮುಂತು ಈ ಮಾರಿಗುಡಿ ಪಿದಾಡ್ದು ಇದು ಉದಾಹರಣೆ ಬೊಂಬಾಯಿ ಮುಟ್ಟೋಡ್ದುಲೇ ಆಗನ ಕೆಲಸ ದಿನ ಏತೋ ಉದಾಹರಣೆಗಳು ಸಾವಿರ ಯಾನ್ ಲೈಟ್ ಒಂಜಿ ಭಕ್ತರ್ ನಿಗಳ ಪಂಪಿನಿ ಯಾನ್ ಲೈಟ್ ಒಂಜಿ ಉದಾಹರಣೆದ ಜನ ಯಾನ್ ಅಮ್ಮನ ಪುದಾರ್ಡೆ ಎನ್ನ ಸಂಸ್ಥೆನ ಪ್ರಾರಂಭ ಮಾಡಿದೆ ದೇವಿ ಪ್ರಸಾದ್ ಪಂಡ ಎನ್ನ ಸಂಸ್ಥೆದ ಪುದಾರ್ ದೇವಿ ಪ್ರಸಾದ್ ಕನ್ಸ್ಟ್ರಕ್ಷನ್ ಪ್ರೈವೇಟ್ ಲಿಮಿಟೆಡ್ ಪಂಡ ದೇವರ ದಯವಿಟ್ಟು ಇನಿ ಒಂದು ಗೌರವಾನ್ವಿತ ಸಂಸ್ಥೆ ಅದು ಅವು ಈ ಜಾಗದ ಪುದಾರ್ದೀರಿಯ 31 ವರ್ಷ ಪಿರ ಪ್ರಾರಂಭ ಮಾಡಿದೆ ನಿಗಳೊಂದು ಹೆಣ್ಣಿಲೆ ಎನ್ನನೇ ಸಂಸ್ಥೆ ಇಂಚ ಉಪ್ಪನಾಗ ಏತು ಲಕ್ಷಾಂತರ ಜನ ಉಪ್ಪಾರು ಅಗಲಿಗೆ ಸುದ್ದಿ ಮುಟ್ಟವನ ಕೆಲಸ ನಮ್ಮ ಸಮಿತಿದ ಅಂಚಾದ ಈ ವಿಡಿಯೋದ ಮುಖಾಂತರ ನೀವು ಸುದ್ದಿ ದಿಕ್ಕಿನಗಳು
ನಿಗುಲು ಈ ಸಮಿತಿದೊಟ್ಟು ಕೈ ಜೋಡಿಸದು ಜಾತಿ ಮತ ಭೇದದಂತೆ ಓಲ ಪಕ್ಷ ಭೇದದಂತೆ ನಮ್ಮ ಈ ಅಮ್ಮನ ಬರ ದೇಗುಲನ್ನು ಕಟ್ಟದು ಈ ರಾಷ್ಟ್ರೀಯ ಹೆದ್ದಾರಿಡು ಪೋಪಿನ ಮಾತಾ ಭಕ್ತಿಯರ್ಲೆಡೆ ಬರ್ತಿಲ್ಲಕ್ಕ ಅಮ್ಮ ಲೆಪ್ಪ ಒಂಬೇರು ಈ ಒಂಜಿ ಕ್ಷೇತ್ರನ ಮಸ್ತ್ ಬೆಳಗಂಡ ಇಡೀ ನಮ್ಮ ಕಾಪು ಕ್ಷೇತ್ರ ಅಂತಂದ್ರೆ ಕರ್ನಾಟಕ ರಾಜ್ಯಗೆ ನೆಟ್ಟು ಪುದರ್ ಬರಕ್ಕೆ ಸಾಧ್ಯ ಉಂಟು ಪಂಡಿನ ಭಾವನೆ ಯಾನ ನಿಗಳ ಮಾತೆರ್ಲ ಪ್ರಾರ್ಥನೆ ಮಾಡ್ತಂದ್ರೆ ನಿಗುಲು ನೆಕ್ ಶಿಲಾಸೇವೆಲ ಕೊರಡು ಆರ್ಥಿಕ ಸಂಪತ್ತು ಬರ್ತಿಲಕ್ಕಲ ಮಲ್ಪಡು ನಿಗಲ್ನ ಸ್ನೇಹಿತರಿಗೆ ಕುಟುಂಬಸ್ಥರಿಗೆ ತೆರ್ಪೋಡು ಅವು ಒತ್ತಂದೆ ನೆತ್ತ ಮಾತಾ ಪೂಜಾ ಕಾರ್ಯಕ್ರಮಡು ನಿಗುಲು ಸ್ವತಃ ಭಾಗ್ಯಾವಡು ದೇಪಂಡ ಅಮ್ಮನ ಒಂಜಿ ನುಡಿ ಉಂಡು ಎಂಕ್ ಶಿಲಾ ಸೇವೆ ಏರು ಕೊರ್ಪೇರು ಅಗಲ್ಡ ದುಡ್ಡು ನಿಗುಲು ಪಿದೇಡು ಒಲ್ಲ ಗೆತೊಂಡ್ರೆ ಬಲ್ಲಿ ವಾಗ್ದಾನ ರಸೀದಿ ಮಾತ್ರ ಕೊರುಡು ಅವ್ರು ದುಡ್ಡು ಗೆತೊಂಡ್ರೆ ಬಲ್ಲಿ ಪಂಪಿನ ನುಡಿ ಆಗ್ತದೆ ಅಗಲು ಈ ಕ್ಷೇತ್ರಕ್ಕೆ ಬತ್ತು ಕೊರುಡುಂದೆ ಅಂಚೆನ ಇಗಳು ಪಾಲನೆ ಮಾಡ್ಕೊಂಡಿಲ್ಲ ಅಂಚಾದ ನಿಗುಲು ಮಾತೆಲ್ಲ ಈ ಕ್ಷೇತ್ರ ಭೇಟಿ ಕೊರುಡು ಬಂದು ನಾನು ವಿನಮ್ರವಾದ